ಸುರುಕಿರ ಬಡ್ಡಿ ನಮ್ಮ ಕಂಡಾನಿ ಮೇಲೆ ಬಿಟ್ಟು ಅದೇ ಗಾಯ್ಸ್ ನಮ್ಮ ಕಲೇಜ ಲಿವರ್ ಫ್ರೈ ಮೂಲಡು ಫ್ರೈ ಆಯ್ತಾವು ಕಲೇಜ ಲಿವರ್ ಗಾಯ್ಸ್ ಅಲ್ಲಿ ಕಮ್ಮಿನ ನಮ್ಮ ಸಾರದಕ್ಕ ಬೇಯ್ದಿರಲ್ಲ ಪಾರದ್ದು ಬೇಯ್ದಿರ್ತದೆ ಚಟಾಪಟ ಅನ್ಬೇಕು ನಮ್ಮ ಚಿಕನ್ ಲಿವರ್ ಮಸಾಲಾ ಫ್ರೈ ಫೈನಲಿ ರೆಡಿ ಗಾಯ್ಸ್ ತುಲೆ Hello guys, welcome back to our new vlog. ಏನಪ್ಪ ನೀ ಲಂಚು Hello guys, welcome back to our new vlog. ಇಪ್ಪುಲಿನಿ ತದಗೊತಂದೆ ಅವು ಚಿಕನ್ ಲಿವರ್ ಉಂಡತಿ ಟಂಕ ಆಯ್ತಾ ಮಸಾಲಾ ಫ್ರೈ ಮಾಡ್ತಂದಲ್ಲ ಬಲಿ ಬಲಿ ತುಕ ಬಂತುಗ ಬಲೆ ಗೈಸ್ ಅಂಚುಂಡು ಅಲೆ ಗೈಸ್ ಈಗ ಪೂರ ಬೋಡಾಪಿನ ಸಾಮಗ್ರಿಗಳು ಪೂರ ಐತೆ ನಮ್ಮ ಪೂರ ಪನ್ಪೇರಿ ಒಂದು ಒಂಜಿ ಫುಲ್ ಉಂಡತಿ ಬೆಳ್ಳುಳ್ಳಿದ ಫುಲ್ ಅವು ಇಂಜಿ ಅವು ಪೆಗ್ಗಲ ಮಾಡ್ಕೊಡ್ತಿ ಅವ ಫುಲ್ ಕಂಡೆ ಬನ ಒಂಜಿ ಫುಲ್ ಆಯ್ತಾ ಫುಲ್ ಚಾಪ್ ಮಲ್ದಿತ್ತೆ ಬೊಕ್ಕ ರಡ್ಡ್ ಈರುಳ್ಳಿ ಪಾಡ್ದೆ ಬೊಕ್ಕ ಮೂಜಿ ಕಾಯಿ ಮಿಂಚಿ ಪಾಡ್ದೆ ಬೊಕ್ಕ ಮಸ್ತ್ ಒಂದು ಪಾಡ್ದೆ ಮಸ್ತ್ ಆಗ್ತದೆ ಕರಿ ಲೀವ್ಸ್ ಅಂತ ಇತ್ತು ಪಾಡ್ದಲು ಕರಿ ಲೀವ್ಸ್ ಈತತ್ತು ಮಸ್ತ್ ಪಾಡ್ದೆ ಓಕೆ ಇವಾಗ ಒಟ್ಟು ಪಾಡ್ನ ಕಾರಿತಂದಂತೆ ಓಕೆ ಓಕೆ ಸುರುಕಿನ ಬಡ್ಡಿ ಏನ ಬಡ್ಡಿ ಬೆಳ್ಳುಳ್ಳಿ ಅದೇ ಗಾಯ್ಸ್ ಸುರುಕು ಬೆಳ್ಳುಳ್ಳಿ ಐದು ರೆಡ್ ಬೇರೆ ಸೊಪ್ಪು ಹೊಡೆದ್ರೆ ಐಕಿರಪ್ಪ ತೋಜಾಗೆ इतने तेजस्वी लोग हैं हमारे पास ಐದು ರೆಡ್ ಬೇರೆ ಸೊಪ್ಪು ಹೊಡೆದ್ರು ನಿಮಗೆ ಒಂಚ ಬಾಳ ಹೊಡ್ತಿ ಅವು ಹೆಂಗಲ್ಲ ಅಪರೂಪಕರ ಕಿಚನ್ ಬತ್ತ ಐಟಮ್ ಬರ ಮಲ್ಪುನತೆ ಅಂಚ ಅಲೆಗ ಆಪುನು ದಿನವಲ್ಲ ಯಾನೆ ಮಲ್ಪುನು ಅಂಚ ಹಿಂಗೆ ಅಪರೂಪ ಬರ್ತೀನಿ ಆಲ್ರೆಡಿ ಮೊಬೈಲ್ ಅದೇ ಗೈಸ್ ಅಂತ ಇಂಚ ಬ್ರೌನಿಶ್ ಕಲರ್ ಬತ್ತಿ ಬಕ್ಕ ಕಾಯಿ ಮಿಂಚಿ ಬಾಡೋಡು ಗಾಯ್ ಕಾಯಿ ಮುಂಚಿ ಮಾಡೋದು ಅವು ಕಾಯಿ ಮುಂಚಿ ಹಾಕಿ ಏತ್ ಕಾಯಿ ಮುಂಚಿ ಮಾಡ್ತಾರೆ ಮೂಜಿ ಬಾಡ್ದಿ ಮೂಜಿ ಕಾಯಿ ಮುಂಚಿ ಮಾಡ್ತೀರಿ ಎರಡು ಬೊಕ್ಕ ರೆಡ್ ಆನಿಯನ್ ಪಾಡ್ದೆ ರೆಡ್ ಆನಿಯನ್ ಕಂಡಿನ ಮಾಡ್ತೀರ ಅದು ಆ ಕಂಡಿನ ಇದ್ರು ಕೊಚ್ಚಿದಕ್ಕೆ ಪಾಡ್ಲಿ ಆನಿಯನ್ ಕಂಡೆ ನಮ್ಮ ಕಂಡಾನಿ ಮೇಲೆ ಬಿಟ್ಟು ಅಲ್ಲೇ ಜೀನಲ್ ಹಾಕೊಂಡು ನೀವು ಎಂಚ ಪನ್ಪಡ ಗೊತ್ತಿದ್ದ ಗೈಸ್ ನಮ್ಮ ಕಂಡೆ ಆಯ್ತು ಆಯ್ತಾ ಕಂಡೆಗೆ ರೆಡ್ ಮೀನಿಂಗ್ ಒಂದು ಅಣ್ಣ ಇಂಕ್ಲು ಇದೊಂದು ಸಾಫ್ಟ್ ಔಟ್ ಗಾಯ್ಸ್ ಸಾಫ್ಟ್ ಹಣ್ಣು ಇಂಚ ಮುಟ್ತಾರೆ ಬ್ರೆಡ್ ಸಾಫ್ಟ್ ಹಣ್ಣು ಅನ್ಬೇಕು ಕಲರ್ ಅದೇ ಬ್ರೌನ್ ಬರ್ಡ್ ಬನ್ನ ಅಂಚ ಅಂಚ ಬನ್ನ ನೀ ಪಂಡ್ರೆ ಬರೋ ಸಾಫ್ಟ್ ಔಟ್ ಐದು ಇಂಚ ಇಪ್ಪತ್ತು ಇಂಚ ತೂಲೆ ಅವೇ ಓಕೆ ಅಂದೆ ಓಕೆ ಓಕೆ ಇನ್ನೇನು ಅಂತಂದಿಲ್ಲ ಇದು పెదం పాతేరే పోయారు అరే మంచా మలేజ్ నడపండు జింజర్ గార్లిక్ పేస్ట్ గైస్ జింజర్ గార్లిక్ పేస్ట్ ఇల్లడ మల్దిన కాలేతం గైస్ సంత దెంకులో పోద్ల ఫ్రిడ్జ్ రెడపెట్టిದೆ ఆయన దొరుకువ పూర్తిగా ಹೋಯ್ತು ಬಾಂದಗಲ್ಲ ಇದು ಬಾಂದಗಲ್ಲ ಪೂರ ಪ್ರಾಡಕ್ಟ್ ಬ್ರೆಡ್ ಅವು ಯಾತು ಇದು ಮಾಡ್ಕೊಂಡು ನಿಜ ನಮಗೆ ಅದು ಕೊರಪು ಜೀರ್ದಲ್ಲ ಅದು ದಾಲ ಅದು ಕೊರಪು ಜೀರ್ ನಮಗೆ ಮೆಲ್ಲ ವೈಕೆ ಬೂರು ಮೊಬೈಲ್ ಗೈಸ್ ಮರಣ ಯಾನ್ ಲಿವರ್ ಪೆಪ್ಪರ್ ಫ್ರೈ ಮಾಡ್ತಿದ್ದೆ ಅಂಚ ಆವಂದು ಮೊಲ್ಲ ಬಟ್ ಮಲ್ಲೆ ಜೇಂಜಿತ್ತು ಕಾಲ ಸಣ್ಣ ಪ್ರಯತ್ನ ಅಲ್ಲ ಇದು ಮಾತೆಲ್ಲ ಐಕೆ ಅಪ್ರಿಷಿಯೇಟ್ ಮಾಡ್ತಿಲ್ಲ ಬಟ್ ಈಗ ಒಂದು ವಿಡಿಯೋ ಬೇರೆ ಒಂದು ಕಳಿಸಿದ್ವಿ ಇವು ಒಂದೊಂದು ನಿಂಬು ಮೀನ್ಸ್ ಪೆಪ್ಪರ್ ಲಿವರ್ ಇಷ್ಟ ಪೆಪ್ಪರ್ ಲಿವರ್ ಎನ್ನ ವಾವ್ ಅಪ್ ಏನಪ್ಪ ಏನಾಗ್ತಿದ್ಲು ಎಲ್ಲ ಲಿವರ್ ಇಲ್ಲ ಅಂಚವನ ಈ ಬಂದೇನೆ ಕಡೆ ಪೆಪ್ಪರ್ ಲಿವರ್ ಇಷ್ಟ ಎಲ್ಲ ಹೆಚ್ಚಿನ ಬಾತಿರೋಲ್ಲ ದೇವರಿಗೆ ಗೊತ್ತು ಈ ಮಂದಿನ ಮಾರೆ ಒದ್ದೆ ಅದೇ ಪಿರೋಟ್ ನಮ್ಮ ಸೈನ್ಯವತ್ತರು ಸೇನಾಧಿಪತಿನೊಟ್ಟು ಬ್ರೆಡ್ ಮಂತ್ರಿನಾಗಲೇ ನಮ್ಮ ಜೋಕಿಲಿಗೆ ಸಮಾಧಾನ ಮಲ್ಪರೆ ನಮ್ಮ ಬಾದಾಮ ಪಿಸ್ತಾ ಬಕ ಅವೇನ ಗೊರ್ನಿ ದ್ರಾಕ್ಷಿ ಕೊರಗಿರು ಮಂಗಟ నుంచి ಗೊತ್ತನದು ಇಂತ ಜೋಕ್ಲಿ ಅಂತ అలాగే సిద్ధ జింజర్ గార్లిక్ పేస్ట్ పడుంది ಅವು ಬೇದತ್ತೇನಾ ಪೇಸ್ಟ್ ಮತ್ತೆ 2 ಪ್ಯಾಕೆಟ್ ಇದೆ ಬಾಡಿ ಅಂತ ಓಕೆ ಓಕೆ
ಗಾಯ್ಸ್ ಇಂಚಿರಾಗ ನಿಗುಳು ಮಿನಿ ಅಂತ ಒಂದು ನಿಗುಳು ಮಿನಿ ಉಂಟದ ಆಟಿ ಪುರ ಮನ್ಸ್ ಪೋಯರತ್ತಿ ಬರ ಆರು ವಿಡಿಯೋ ಮಲ್ಪರಾಗ ಆರು ವಿಡಿಯೋ ಮಲ್ಪನಾಗ ನಿಗರಿಗೆ ಅಟಿಲ್ ಮಲ್ಪರ ಏರ ಯಾನ್ ಆಗಲ್ಲ ಬರ ಇಲ್ಲ ಒಪ್ಪನಾ ಕೊರ್ಪನ ಇನ್ನ ಕನ್ನಡ ಕೊರ್ಪನ ಬಡಿಗೆ ಕೊರ್ಪನ ಹಾಂ ಓಕೆ ಗೈಸ್ ಏಗಂಡ್ಲ ಏನು ಬಡಿತ್ತಲ್ಲ ಕಮೆಂಟ್ ಮಲ್ಪಲೆ ಅಲ್ಲಿ ಕೊರ್ಪಲ್ಲ ಈಯದ ಬನ್ನಿ ಅದೇ ಗೈಸ್ ನೀನು ತಿಂಚಾಂಡೆ ಬಾರಿ ಪೊರ್ಲೋಡು ಮೂಡಿದ್ ಬೈದಿನಿ ಅರೋಮಾ ಸ್ಮೆಲ್ ಎತ್ತ ಪುರುವ ಅದೇ ಗಾಯ್ಸ್ ನಮ್ಮ ಕಲೇಜ ಲಿವರ್ ಫ್ರೈ ಮೂಲುಂಡು ಫ್ರೈ ಎತ್ತವು ಕಲೇಜ ಲಿವರ್ ಫ್ರೆಶ್ ಕಲೇಜ ಲಿವರ್ ಉಂಡು ಮೂಡು ಫ್ರೈ ಮಾಡ್ತಾರೆ ಪಾಡಿಯರು ಭಾಳ ಜನ ಕಿನ್ನೆ ಹಾಕೊಂಡು ಕಲೇಜ ಮಸ್ತ್ ಹಾಕೊಂಡು ಮಂಜಲ್ ಪಾಡುವೆ ರುಚಿಗೆ ತಕ್ಕಷ್ಟು ಮಂಜಲ್ ಹಾಕಿ ಮಗ ರುಚಿ ಕಲರ್ಗೆ ತಕ್ಕಷ್ಟು ಮಂಜುಳ ಹಾಕಿ ನನಗೆ ಸ್ಪೂನಲ್ಲಿ ಅಂದಾಜು ಆಗುದಿಲ್ಲ ಅದಕ್ಕೆ ನಾನು ಕೈಯಲ್ಲಿ ಹಾಕ್ತಿದ್ದೀನಿ ಗಾಯ್ಸ್ ಅದೇ ಗಾಯ್ಸಿತ್ತೆ ಮಂಜುಳ ಪೊಡಿಲ ಉಪ್ಪುಲ ಪಾಡ್ತಿತ್ತೆ ಬುಡ್ತೀರಿಂಚಿನಿ ಇತ್ತಿದ ಅದನ್ನು ಒಕ್ಕೊಂದಿಲ್ಲ ಏನು ಒಕ್ಕೊಂದಿಲ್ಲ ನಿಂಗೆ ಗೊತ್ತಾ ಒಂದಿಜ್ಜೆ ಮತ್ತೆ ಗರಂ ಮಸಾಲ ಓ ಅಲ್ಲ ಒಂದು ಬಾಂದಾಗ ಗಾಯಿಸ್ತದೆ ಬಾಂದಾಗು ನಿಂಗಳಿಗೆ ಸ್ಪಾನ್ಸರ್ ಮಲ್ಪಲೆ ಪ್ಲೀಸ್ ಬಾಂದಾಗಲ್ಲ ಹೆಂಗೆ ಕೂಡ ಯೂಸ್ ಮಾಡ್ತಂದಿಲ್ಲ ಬಾಂದಾಗುಲು ತಾರ ಹೆಂಗೆ ಸ್ಪಾನ್ಸರ್ ಮಾಡ್ತಂದಿದ್ದೀರಿ ಈ ವರ್ಷ ಹೆಂಗೆ ಯೂಸ್ ಮಾಡ್ತಂದಿಲ್ಲ ಗೈಸ್ ಕಮೆಂಟ್ ಮಲ್ಪಲೆ ಮೆನ್ಷನ್ ಮಲ್ಪಲೆ ಬಾಂದಾಗಲೇನೆ ಸ್ಪಾನ್ಸರ್ಶಿಪ್ ಕೊರ್ರೆ ಹೆಂಗೆ ಚಿಲ್ಲಿ ಪೌಡರ್ MTR ಚಿಲ್ಲಿ ಪೌಡರ್ ಪಾಡ್ದೇವು ಅಲ್ಲೇ ಗೈಸ್ ನಮ್ಮ ಒಂದು ಇಲ್ಲಡ್ ಕಡಿದಿನ ಗ್ರೈಂಡ್ ಮಾಡಿದಿನ ಜೀರಾ ಬಕ್ಕ ಕೊರಿಯಾಂಡರ್ ಪೌಡರ್ ಜೀರಾ ಬಕ್ಕ ಕೊರಿಯಾಂಡರ್ ಪೌಡರ್ನ ಒಂದು 2 ಚಮಚ ಅದು ಪಾಡ್ದೇವು ಹಾಂ ಒಂಜರ ನಂಗೆ 2 ಚಮಚ ತೋಜನ್ ಓಕೆ 2 ಚಮಚ ಅದು ಪಾಡ್ದಿರ್ಗೆ ಲಿವರ್ ಪೂರ ನೀರು ಬಿಡೋಡು ನೀರು ಪೂರ ಪರದು ಉಪ್ಪುಂಡತೆ ಕೋರಿ ಪೂರ ಪರದು ಪೂರ ಇತ್ತಿನ ನೀರು ಪೂರ ಅಂಶ ಉಪ್ಪುಂಡತೆ ಇಟ್ಟು ನಾವು ಪೂರ ಬಿಡ್ಕೊಂಡು ಗೊತ್ತಾಳೆ ಪರದಿತ್ತಿನ ಮನ್ನ ಏನ ನೀರು ಪರದಿತ್ತೀನಿ ಅಂದು ಈ ತೆಲ್ಪುಂದೆ ಹೇಗೆ ಅದ ಗಾಯ್ಸ್ ಪೂರ ಮಗುಲು ಪೂರ ಉಂಡತೆ ಆಗಲೇ ಅವು ಪರದು ಅವೇ ಅಭ್ಯಾಸ ಅವೇ ಇನ್ನು ಖಾಲಿ ಆಗಲೇ ಮತ್ತೆ ಹಾಲ ಇನ್ನು ದಾಬೋಡು ಮಗ ಹಾಂ ಕೈ ತೋಜ ದ್ರಾಕ್ಷಿ ಬೋಡಿಗೆ ಖಾಲಿ ಹಣ್ಣು ದ್ರಾಕ್ಷಿ ತೋಜ ಬೋಡು ಜಾಸ್ತಿ ಇಲ್ಲ ಬಲ್ಲಿ ಮಗ ಕುಡಂಜಿ ಬಾಲೆ ಒಂಜಿ ಕಣನೆ ಉಳ್ಳಿ ಕಣನ ಬೋಡ ಅಂತ ಕೇಂದ್ರ ಜೋಗ್ತದೆ ಗ್ಯಾಸ್ ಹೊಟ್ಟೆ ಮುಟ್ಟ ವಾವ್ ಬ್ಯೂಟಿಫುಲ್ ಸರಿ ಗ್ಯಾಸ್ ಶೋ ಕೊಡುತ್ತೆ ಮಿಕ್ಸ್ ಮಾಡ್ತೀರಿ ಹೇಗಿದೆ ಉಪ್ಪು ಸರಿ ಇದೆಯಾ ಗಾಯ್ಸಿತ್ತೆ ಒಂದು ಅಂಚನೆ ನೀರು ಬಿಡ್ರೈತಿ ಈ ಬುಡ್ಕ ಗಾಯ್ಸ್ ಬರೀ ಶೋ ಕೊಡುತ್ತೆ ನೀರು ಬಿಡ್ತಳು ನೀವೆಲ್ಲ ನೀರು ಬಾಡಿಸಿ ಅವು ನೀರು ಬಿಡ್ಕೊಂಡು ಗಾಯ್ಸ್ ಬಾರಿ ಶೋಕು ಕಮ್ಮಿನ ಬರೋದೊಂದು ಸೂಪರ್ ಗೈಸ್ ಸೂಪರ್ ಒಂಚೂರು ಲಿಂಬೆ ಉಂಟು ಅಂಚೆ ಒಂಚೂರು ಕೊರಿಯನ್ ಲೀವ್ಸ್ ಪಾಡಲಿ ಅಲ್ಲಿಗೆ ನಮ್ಮ ಪರ್ಫೆಕ್ಟ್ ಚಿಕನ್ ಲಿವರ್ ಫ್ರೈ ಹಾಕೋದು ಬಾರಿ ಶೋಕಾತಂ ಗೈಸ್ ಬಾರಿ ಶೋಕಾತಂ ಬಾ ಮಳೆಗೆ ಬಾ ಗೈಸ್ ಒಂದು ಸಾಂಗ್ ನಾನು ಕೇಂದ್ರ ಜೊತೆಗೆ ಹೊಟ್ಟೆ ಮುಟ್ಟದಲ್ಲಿ ಅಷ್ಟು ಬಿರುಸಾಗಿ ಬಾರದಿರು ಬರ್ಬರಿ ಗೈಸ್ ಬಗ್ಗೆ ಇಂಗ್ಲೀಷ್ ಬರ್ರಿ ಲಿಂಬೆ ಪುಂಟೊಂದುಲ್ಲ ಲಿಂಬೆ
ಉಪ್ಪು ಓಡ ತೂಳಿಗೆ ಮಗಂತ ಜಾಸ್ತಿ ರುಚಿ ಚಟಾಪಟ ಅನ್ಬೇಕು. ಈಗ ಸ್ಲಿಮ್ಮೆ ಪಾಡಡೆ ಮಿಕ್ಸ್ ಮಾಡ್ತಾರೆ ಇತ್ತೆ ನಮ್ಮ ಕೊರಿಯಾಂಡರ್ ಸೊಪ್ಪನ್ನು ಪಾಡೋದಿಲ್ಲ. ಫೈನಲ್ ಟಚ್ ನಮ್ಮ ಚಿಕನ್ ಲಿವರ್ ಫ್ರೈ ಅದಾ ಮಸಾಲಾ ಫ್ರೈ. ಸಾರಿ, ನಮ್ಮ ಚಿಕನ್ ಲಿವರ್ ಮಸಾಲಾ ಫ್ರೈ ಫೈನಲಿ ರೆಡಿ ಗಾಯ್ಸ್. ತುಲೆ ಗೈಸ್ ಇಂಕುಲು ಪೆಪ್ಪರ್ ಪಾಡ್ದಜ ಪೆಪ್ಪರ್ ಪಾಂಡ ಶೋಕ್ ಆಪುಂಡು ಆಂಡ ಖಾರ ಜಾಸ್ತಿ ಆಂಡ ಮಾಮಿಗೆ ಆಪುಜಿ ಆರು ತಿನ್ಪುಜಿ ಸೊ ಇಂಕುಲು ಪಾಡ್ದಜ ಕಾಯಿ ಕಾಯಿ ಮಿಂಚಿದ ಕಮ್ಮಿ ಪಡ್ದೀನಿ ಬೊಕ್ಕ ಒಂದು ಮುಂಚಿದ ಪುಡಿಲ್ಲ ಕಮ್ಮಿಯೇ ಪಾಡ್ದೀನಿ ಇಂಕುಲು ಅರೆಗ ಈ ಏರ್ ಬ್ರ ಖಾರ ಪ್ರಿಯರುಲ್ಲ ನಿಗುಲು ಒಂತ ಎಕ್ಸ್ಟ್ರಾ ಪಾಡ್ಲೆ ಎಕ್ಸ್ಟ್ರಾ ಕಾಯಿ ಮಿಂಚಿ ಪಾಡ್ಲೆ ಕೋಲ್ಡ್ ತಿನ್ನಾಗಿರೆ ಪೆಪ್ಪರ್ಲ ಪಾಡ್ಲೆ ನಮ್ಮ ಪಾಡ್ದಜ ಪೆಪ್ಪರ್ ಫ್ರೈ ನಮ್ಮ ಆಲ್ರೆಡಿ ಮಾಡಿ ಮಲ್ದತ್ತ ಈ ಕೂಡ ಪೆಪ್ಪರ್ ಫ್ರೈ ನಮ್ಮ ಪಾಡ್ದಜ ಪಕ್ಕ ಏನಕ್ಕೆ ಗಾಯ್ಸ್ ಅಲ್ಲಿ ಕಮ್ಮಿನಿಗೂ ನಮ್ಮ ಸಾರದಕ್ಕ ಬೇಯ್ದಿರಲ್ಲ ಈ ಪಾರದ್ದು ಬೇಯ್ದಿರ್ತೀವಿ ತಲ್ಪರಬರ ಬೇವರ್ಪಿರ ತಲ್ಪರಬರ ಬೇವರ್ಪಿರ ನಮ್ಮ ಜನ ಮೆಂಚಾತನ ಮಲ್ಲೆ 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 ರಪ್ಪ ಹಾ ತಟ್ಟೆ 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 ಮಾಡೋಣ ಅಂತಲೇ ಎಂಚಾದ್ರಮ್ಮ ಸೂಪರ್ ಅಮ್ಮ ನಂಚ ಸೂಪರ್. ಅಂಡ್ ಗೈಸ್ ನಮ್ಮ ಫೈನಲಿ ನಮ್ಮ ಚಿಕನ್ ಲಿವರ್ ಮಸಾಲಾ ಫ್ರೈ ರೆಡಿ ಗೈಸ್. ನಮ್ಮ ಅಪೂರ್ವ ಮಲ್ದಿನಿ ಬಾರ್ ಲೈಕ್ ಆಯ್ತು ನಂಗೆ ಅಮ್ಮ ಮಾಡಿದ್ದು ಬಾರ್ ಲೈಕ್ ಬಂತು ಲೈಕ್ ಆಯ್ತು ಮಾಡಿದ್ದು. ಸೊ ಗೈಸ್ ನಿಗುಲ್ಲ ನನಗೆ ಫ್ಯಾಮಿಲಿ ಈ ಚಿಕನ್ ಲಿವರ್ ಟ್ರೈ ಮಲ್ಪಲೆ ಅವು ಲೈಕ್ ಆಯ್ತು ನನಗೆ ಕಮೆಂಟ್ ಪಲ್ಲೆ. ಸೊ ಈ ವಿಡಿಯೋ ನಮ್ಮ ಐಡಿಯಾಗೆ ಏನು ಮಾಡ್ಬೋದು ಗೈಸ್. ನಾನು ಸಿಗ್ಗ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಟಾಡಾ ಬೈ ಬೈ ಟೇಕ್ ಕೇರ್. ನಮ್ಮ ಪುಟನಿಲ್ಲ ಬೋರ್ಡ್ಗೆ ಪುಟನಿಲ್ಲ ಕಾತುಗಳು ಒಂದು ಬಾಯ್.